ಸೊಲ್ಮೆಲು ಮಾತೆರೆಗ್ಲ ಇನಿ ಅಷ್ಟಮಿ ಅಷ್ಟಮಿಗೆ ಲಕ್ಕನಾಗ ಮಾತ್ರ ಅಂತೆ ಪೊರ್ತಾನ್ ಗಂಟೆ ಏಲರ ಆತುಂಡು ಬೇಗ ಲಕ್ಕೊಡು ಎನ್ನಿನಿ ತುಲೆ ಅಂತೆ ಮೋಡ ಮೋಡ ಉಂಡು ಕೋಡೆ ಅಂತೆ ಬರ್ಸ ಇತ್ತುಂಡು ಇನ್ನೇ ಅಷ್ಟಮಿ ಅತ್ತ ಬರ್ಸ ಉಂಡ ಇಜ್ಜ ಗೊತ್ತುಜು ಅಂತೆ ಮೋಡ ಉಂಡು ಸಾಲ್ಯನ್ ಲಕ್ಕದ ಮೀದು ದೇವೆರ್ನ ಪುರ ದೀಪ ಪುರ ದೀಪನ ಪುನ ತವು ಮಲ್ತೊಂದುಲ್ಲೆರ್ ಯಾನ್ ಸುರು ಲಕ್ಕದ ಸೀದಾ ಅಟ್ಟಿಲ್ದೋನೆ ಪೋಪುನು ದಾಯೆ ಪಂಡ ಸುರೂತ ಬೇಲೆ ಪಂಡ ಅರಿ ಕಡೆಯರ ಇತ್ತೆ ಲೇಟ್ ಆಂಡ್ ಆಲ್ರೆಡಿ ಆರು ಈ ಅಷ್ಟಮಿದಪ್ಪ ಗುಂಡತ ಬಂದ ಅರಿ ಒಂಜಿ ಸುರೂಕು ಕಡೆದೊಂಜಿ ಏಳು ಎನ್ಮದುಲೈ ಬಂದ ದೀದಾವೊಡು ದಾಯೆ ಪಂಡ ಅಪಗ ಬಯ್ಯ ಬೇಗ ಮೂಡೆ ಮೈಪೆರೆ ತಿಕ್ಕೊಂಡು ಅಂಚ ಬೊಕ ಕರದರ್ಪುರ ಪುರ ತೂಯೆರೆ ಪೋಯೆರೆ ಎಡ್ಡೆ ಆಪುಂಡು ಇಜ್ಜಿಂಡ ನಮ ಮೂಡೆನೇ ಮೈತೊಂದು ಕುಲ್ಲೊಡು ಆಪುಂಡು ಆ ಬಂದ ಏಪ ಬರ್ಪುಂಡು ನವಿನ್ ಕಾಪೆರೆ ಆಪುಂಡು ಎಂಕುಲು ಪೂರ ಎಲ್ಲಿ ಉಪ್ಪುನ ಅಂಚೆನೆ ಎಂಕುಲು ಲಕ್ಕನಾಗ ಬಂದ ದಿ ಕಡೆದು ದೀವೊಂದಿತ್ತೆರ್ ಎಂಕಲ್ನ ಅಜ್ಜಿನಕುಲು ಪೂರ ಆತ್ ಬೇಗ 4 ಗಂಟೆ ಪೂರ ಲಕ್ಕುದು ಕಡೆಯರೆ ಕುಲ್ಲೊಂತೆರ್ ಅಪ್ಪ ಪೂರ ಕಲಿ ಕೈಟ್ ಕಡೆಯೊಡತ ಕಲ್ಲುಡು ಕಡೆಯೊಡತ ಅರಿಲ ಮಸ್ತ್ ಮಸ್ತ್ ಪಾಡುನು ಚೌತಿ ಮುಟ ಮೂಡೆ ಬರ್ಪುಂಡು ಅಂಚ ಆತ್ ಪೂರ ಕಡೆಯೊಡಾಂಡ ಆತ್ ಬೇಗ ಲಕ್ಕೊಡು ಬೊಲ್ಪಾನ ಬಂದ ದೀದಾವೊಂತುಂಡು ಗಾರ್ಡನ್ ಪೂತುಲೆ ಮಸ್ತ್ ಉಂಡು ಕಾಂಡದ ಹೊರದೈತೆ ದೀಪ ದೀಪೇರು ಸಾಲ್ಯಾನ್ ಬೊಕ್ಕ ಬೊಕ್ಕದ ನಮ್ಮ ಅಟಿಲು ಪೂರ ಆದ್ ಉನಸಾನಗೊರ ದೇವೆರ್ನ ಉಂದು ಮಲ್ಪೆರೆ ಉಂಡು ದೀಪಾರತಿ ಅಂಚ ಆತನಗೆನ್ನ ಸದ ಪಂಡ ಕಡೆಯರದಲ್ಲ ಜಾಸ್ತಿ ಜನ ಪಾರ್ದಿನ ರಡ್ಡ್ ಸೇರತ ನಿಕುಲು ತೂತಾರತ ಈ ಗ್ರೈಂಡರ್ ಅರಿ ಒರನೆ ಪಾರ್ದೊಲಿ ಆಂಡ ಉರ್ದು ಪಾಡಿ ಬೊಕ್ಕ ಅರಿ ಪಾಡ್ಡ ಬೊಕ್ಕ ಉರ್ದುದ ಬಂದ ಗ್ರೈಂಡರ್ ಉಪ್ಪುಂಡು ಐಕ್ ಬೊಕ್ಕ ಒಂತ ಅರಿ ಪಾಡ್ಗ ಅಂದೀಯೆ. ಕಡೆ ದಾಂಡ್ ಎಂಚಲ ಎನ್ಮ ಎನ್ಮ ಪತ್ತ ಎನ್ಮ ಇರುವನ ದಾನ್ ನಾನ ಕಡೆ ಕಡೆ ದಾಂಡ್ ಕಡೆ ಎಂಕ್ ಐತನೆ ಬೇಲೆ ಅಂಡೆ ಅನ್ಸಾಲಿ ಅಂಡ ಪಂಡ ಒಂಜಿ ಚಾ ಒಂಜಿ ದೀಲೆ ಬಂದೊಂಜಿ ಅನ್ಸುರು ದೀವೊನ್ವೆ ಅಂದ್ ಅಂಚಾರ್ ಚಾ ದೀವೊಂದುಲ್ಲೆರ್ ಬಂದ ಮುಲ್ದಾದ ಪಂಡ ಬಂದ ದೀಪುನನೆ ಒಂಜಿ ಮಲ್ಲ ಬೇಲೆ ಅವು ಸಮಾ ಹಾಕೊಡು ಏತು ಶೋಕು ನಮ್ಮ ಬಂದ ಹಾಕು ಆತು ಬೇಗ ಬಂದಲ ಬರ್ಪುಂಡು ಬೊಕ ಮೂಡೆ ಆತು ಸಾಫ್ಟ್ ಆದ್ ಬರ್ಪುಂಡು ಎನ್ನ ಮೂಲೊಂಜಿ ಬಂಗದಾದ ಪಂಡ ಪಾಡ್ದಿನ ರಡ್ಡ್ ಸೇರ್ ಅರಿಯಾಂಡಲ ಅವು ಕರೆಕ್ಟ್ ಎಂಕ್ ಪೋಡಿಗೆ ಆಪುಂಡು ಓಲು ಬೇಗ ಜಾಸ್ತಿ ಬರ್ಪುಂಡ ಉರ್ಕರುಂಡ ದಾದನ ಪಂದ ಐಕ್ ಯಾನ್ ದಾದ ಮಲ್ತೆ ಪಂಡ ಸರಿ ಹಾಕುದು ಪೂರ ಆಯಿ ಬೊಕ್ಕ ಒಂತೆ ಬಂದನ ಒಂಜಿ ಎಲ್ಯ ಕರಕ್ ಪಾಡ್ದ್ ದೀಪುನು ಒಂತೆನ್ ಪಂಡ ರಡ್ಡೆಟ್ಲ ಬರಡ್ ಅಂದ್ ಅವೆಲ್ಲ ಕೂಡ ಹಾಕೊಡು ಬಂದವರ ಹಾಕುದು ದೆತ್ತುದು ಬೇತೆ ಬಾಜನ ಪಾಡಿಯಡ ಬೊಕ ಆ ಬಾಜನ ನಮ್ಮ ಪಂದಾಯಡ ಕುಡ ಅವರ ಹಾಕುದು ದೀವೊಡು ಬೊಕ್ಕ ಪಂದಾಯರೆ ಬಲ್ಲಿ ಇತ್ತೆ ನಿಕುಲು ತೂವೊಂದುಲ್ಲರ್ ಯಾನ್ ಮೂಲು ಬಾರೆದಿರೆ ಇಜ್ಜಿಂಡ ಪೆಲ್ತೈರೆ ಆವೊಡು ಇಜ್ಜಿಂಡ ಬಾರೆದಿರೆ ಪೆಲ್ತೈರೆ ಇಜ್ಜಿಂಡ ಒಂಜಿ ಬತ್ತಿ ಪೊತ್ತಾದ್ ದೀಪ ದೀಪುನ ಕ್ರಮ ಅಂದ್ ಎನ್ನ ಅಜ್ಜಿ ಪಿಜ್ಜಿನ ಕ್ರಮ ಅವು ದಾಯೆ ಪಂಡ ಅಷ್ಟಮಿ ಪಂಡ ಒಂಜಿ ಎಡ್ಡೆ ದಿನ ಎಡ್ಡೆ ದಿನಕ್ಕೆ ಒಂಜಿ ಬಂದ ದೀಪುನ್ ಪಂಡ ದಾಯೆ ಪಂಡ ಈ ಮೂಡೆ ಪೂರ ಮಸ್ತ್ ಸಮಯ ಮಸ್ತ್ ಸಮಯ ಒಂಜಿ ಪತ್ತು ಪತ್ತೊಂಜಿ ದಿನ ಚೌತಿ ಮುಟ್ಟದ ಪೂರ ಒರಿನಾಗ ಅವು ದಾಲ ಆಯೆರೆ ಬಲ್ಲಿ ಪಂದ್ ಅಕಲ್ನ ಒಂಜಿ ನಂಬಿಕೆ ಅಂಚ ದೀಪುನೊಂಜಿ ದೀಪ ದೀಪುನೊಂಜಿ ವಾಡಿಕೆ ಅಂಡ ಸೈಂಟಿಫಿಕ್ ರೀಸನ್ಲ ಯಾನ್ ಮೂಡೆದ ರೆಸಿಪಿ ರೆಸಿಪಿ ಶೇರ್ ಮಲ್ಪುನಗ ಐಟ್ ಪಂತೆ ಯಾನ್ ಸೈಂಟಿಫಿಕ್ ರೀಸನ್ ದಾದ ಪಂಡ ಈ ದೀಪದ ಬೆಚ್ಚಗುಂಡತ ಬಂದ ಬೇಗ ಬರ್ಪುಂಡು ಬೊಕ್ಕ ಉಂಡತ ಒಂಜಿ ವರ್ಷಡ್ ಯಾನ್ ಇಂಚೆನೆ ದೀತಿನ ದೀಪ ಒಂಚೂರು ಮಲ್ಲ ಆದಿತ್ತುಂಡು ಬರಿಯ ಸುಂಡತ ಪೊತ್ತುದು ಅಡೇಗೆ ಒಟ್ಟೆದ ಆದಿತ್ತುಂಡು ಪಂಡ ಒಟ್ಟೆ ಆತುಜಿ ಅಡೇಗೆ ಕಲೆತಲಕ ಆದಿತ್ತುಂಡು ಬೊಕ್ಕ ಮುಟ್ಟುನಗ ಅಡೆಗೆ ಒಟ್ಟೆನೆ ಆತ ಜಾಗೆನೆ ಅವು ಪರೀಲಕನೆ ಇತ್ತುಂಡು ಐಕ್ ತೂ ಜಾಸ್ತಿ ಮಲ್ಲ ಆಯೆರೆ ಬಲ್ಲಿ ಎಲ್ಯಡು ಉಪ್ಪೊಡು ಐಕ್ ಯಾನ್ ನಿಲ್ಕ್ ತೂವೊಂದುಲ್ಲೆ ತೂ ಮಲ್ಲ ಉಂಡ ಅಂದ್ ಪಂಡ ಬಾಯಿ ದೀಯೆರೆ ಬಲ್ಲಿ ದೀಪ ದೀಪಕ ನಮ ಬಾಯಿ ದೀಯೆರೆ ಸುರುಟೊಂಜಿ ಕುಂಟುಡು ಕಟ್ಟೊಡು ಬೊಕ್ಕ ಬಾಯಿ ದೀವೊಡು ಬೊಕ್ಕ ಐತ ಮೇಲ್ಡ್ ದಾಲ ದುನ್ನದ ದೀವೊಡು ದುನ್ನ ಪಂಡ ಎನ್ನ ಅಜ್ಜಿ ಪಿಜ್ಜಿ ಎಂಚ ದೀವೊಂತೆರ್ ಪಂಡ ಗ್ರೈಂಡರ್ ಕಡೆಯಿನ ಕಲ್ಲು ದೆಕ್ಕಿನ ನೀರು ಉಂಡತ ಅವೇನ ಐತ ಮೇಲ್ ದೀಪುನು ಬೊಕ್ಕ ಒಂಜಿ ಕರ್ಬ ದೀಪುನ ಕ್ರಮ ಅವು ದಾಯೆ ಪಂಡ ಕರ್ಬಗ್ ಸೈತಿನ ದಾಲ ಬೀತ್ತ ಐತಿನ ಪೂರ ಪನ್ಪೆರತ ನೆಗೆಟಿವ್ಸ್ ಪೂರ ಕರ್ಬಗ್ ಬರ್ಪುಜಿ ಪನ್ಪುನ ಒಂಜಿ ನಂಬಿಕೆ ನಿಕ್ಲೆ ಗೊತ್ತಿಪ್ಪು ಜೋಕ್ಲೆನ ಪಜೆತಡಿಟ್ ಕರ್ಬ ದೀಪೆರ್ ಹಾಸಿಗೆದಡಿಟ್ ಅಂಚ ತೊಟ್ಟಿಲ್ದಡಿಟ್ ಪೂರ ದೀಪೆರತ ಅಂಚೆನೆ ಇಂದು ಬಂದದ ಮಿತ್ತ್ ಒಂಜಿ ಕರ್ಬ ದೀಪುನು ಪಂಡ ಎಡ್ಡೆ ದಿನಕ್ ಈ ನಮ್ಮ ಕುಟುಂಬಡ್ ಪೂರ ಹಿರಿಯಕುಲು ಪೂರ ತೈತಿನಕುಲು ಬರ್ಪೆರ್ ಪಂದೊಂಜಿ ಕ್ರಮ ಐಕ್ ಹಾಳಾಯೆರೆ ಬಲ್ಲಿ ಅತ ತೂಲೆ ನಮ್ಮ ಕುಟುಂಬದಕುಲು ಆಂಡ್ಲ ತೈತಿನಕುಲು ಬತ್ತೆಡ ಹಾಳಾಪುಂಡು ಪಂದೊಂಜಿ ನಮಕ್ ಪೋಡಿಗೆ ಅತ ಐರ್ದೊಕ ಲಾಸ್ಟ್ ಆಯಿ ಒಂಜಿ ಕೊದಿ ದೆಪ್ಪುನ ಅಂದ್ ಕ್ರಮ ಕೊದಿ ದೆಪ್ಪುನ ಈ ಬಂದನ್ ತೊರತು ದೆಪ್ಪು ನಮ್ಮ ಜೋಕಲ್ನ ಪೂರ ಕೊದಿ ದೆಪ್ಪುನ ಗೊತ್ತಿಪ್ಪತ್ತ ನಿಕ್ಲೆಗ್ ಯಾನ್ ದುಂಬು ವ್ಲಾಗ್ ಡ್ಲ ಶೇರ್ ಮಲ್ದೆ ಕೊದಿ ದೆಪ್ಪುನ ಅಂಚ ಬೊಲ್ಯ ಬಾಜನ ಮೂಲು ಉಪ್ಪಡ್ ಆಯ್ಕ್ ಬರ್ರೆ ಆಪುಜ ತುಲ ಐಕ್ ಬೊಲ್ಯ ಒಂತೆ ದುಂಬಿತ್ತು ಯಾನ್ ಕುಂಟರ್ದಿನಿ ಕುಂಟರ್ದು ದಾಯೆಗ್ ಇಂಚ ಮುಗಾಲುಂಡು ಅಂಡ್ ಕಾಂಡದ ವರದ ಬೇಲೆ ಆಂಡ್ ಚಾ ಪೂರ ಪರ್ದಾಂಡ್ ನನ್ನ ಅಟಿಲ್ದ ಬೇಲೆ ಸುರು ಮುಲು ಪದೆಂಗಿ ಮುಂಗೆ ಬೈದುಂಡು. ಮುರಣಿದ ಕೋಡ ರಾತ್ರಿ ಪಂಡೆ ಪದೆಂಗಿ ಪಾಡ್ನ ಒಂತೆ ಅಂಡ್ ಖಾಲಿ ಪದೆಂಗಿ ಮಾತ್ರ ಮಲ್ಪುಗಂದಿತ್ತೀನಿ ದಾದನ ಕೋಡ ಬೊದುಲು ದಾನ ಒಂತೆ ತೋಜುಂಡು ಇತ್ತದನ ಒಂತೆ ಈತೆ ಯಾದು ತೋಜುಂಡು ಅಂಚ ಕ ಒಂತೆ ಪದೆಂಗಿ ಒಂತೆ ತೋಜುಂಡು ಒಂದು ಒಂತೆ ಕಡಲೆ ಎಲ್ಲ ನೀರುಡ ದೀತಿ ಕಡಲೆ ಉಪ್ಪಾಡು ಒಂಜಿ ಕಡಲೆ ಪದೆಂಗಿ ಪನ್ನಾಗೆ ಒಂಜಿ ಅಷ್ಟಮಿಗ ಒಂಜಿ ಪನ್ಪುಜ ಪಾತೆರ ಇಜ್ಜ ಅಂಚ ನಾನ ಕಜಿಪ್ ಮಲ್ಪುನು ಸಾಲ್ಯಾನ್ ತೇವ್ದ ಕಾರ್ಕಂತ ಇತ್ತೇರು ಮುಲ್ ಸುಮಾರು ಒಂದೆತ ತಾರಾಯಿ ಉಂಡು ಹಣ್ಣುಕಾಯ್ದ ಪೂಜೆದ ಪೂರ ಪೂರ ಕೊಪ್ಪರ ಲಕ್ಕಾಗ ಅಂದು ಇತ್ತೆ ನನ್ನ ಬೇಗ ಬೇಗ ಅಟ್ಟಿಲ್ ಸುರು ಮಲ್ಪುಗಂದ ಯಾಕಂದ್ರೆ ಹೊರ ಕರೆಂಟ್ ಪೋಂಡು ನನ್ನ ಇತ್ತೆ ಬತ್ತುಂಡು ನನ್ನ ಕುಡಮಿನಿ ಪೋಂಡ ಬೊಕ ಇನಿ ಕಜಿಪೆ ಇಜ್ಜಾನ್ಲಕ ಅವು ಐಕ್ ಹೊರ ಸಾ ಕಡೆದೊಂಜಿ ದೀಕ ಬಾಕಿದ ಬೇಯ್ಪಾವುನ ಪೂರ ಬೊಕ್ಕ ಬೇಯ್ಪಾವೊಲಿ ಪಂದ್ ಯಾನ್ ಇಮ್ಮ ರಡ್ಡ್ ಮೂಜಿ ಬಗೆ ಮಸ್ತ್ ಬಗೆ ಆವಡಿತ್ತು ನಾನು ದಾದ ಮಲ್ಪೆ ಪಂಡ ಪೂರ ಸಾಮಾನನ್ನು ಪೊತ್ತು ಪೊತ್ತುದು ದೀಪೆತ್ತೆ ಸುರು ಮುಂಚಿ ಪೊತ್ತೊಂದುಲ್ಲ ಮುಂಚಿಲ ಅಂಚೆ ಜಾಸ್ತಿ ಪೊತ್ತು ದೀಪುಜಿ ಪಂಡ ಎಂಕ್ ಅಪಗಪ್ಪಗನೆ ಪೊತ್ತುದು ಮನ್ಪುನೆ ದಾಯೆ ಪಂಡ ಎಂಕ್ ಪೂರ ಪೊತ್ತು ದೀಂಡ ದಾದನ ಒಂತೈತ ಪರಿಮಳ ಕಮ್ಮಿ ಆಯಿಲ ಕಾಪುಂಡು ಎಂಕ್ ಬೊಕ ನಮ ಎಣ್ಣೆ ಪಾರ್ದು ಪೊತ್ತುದಿಯಡ ಆ ಎಣ್ಣೆ ಒಂಥರ ಕಸಂಡು ಬತ್ತಿಲ್ಲ ಕಾಪುಂಡು ಐಕ್ ಯಾನ್ ಏಪಲ ಅಪಗಪ್ಪಗನೆ ಪೊದುಪುಂಡು ಬೊಕ ದಾದ ಪಂಡ ತರಕಾರಿ ಯಾನ್ ಪೊದುಪುಜಿ ಬಜ್ಜಿ ಪಾಡುಂಡು ಅಂಚಾನ್ ಪೊತ್ತುದು ದೀಪುಜಿ ಸಾಲ್ಯನ್ ಸುರು ನಮ್ಮ ಆಟಿಲ್ ತಲ್ಲಿ ಇತ್ತು ನಾಡ ಸುರು ತಲ್ಲಿ ತೆಕ್ಕರೆ ತಲ್ಲಿನ ಪನ್ಪದ ಆವೇನು ಸುರು ತೆಕ್ಕರೆನ್ ಕೊಚ್ಚಿದು ದೀವೋಡು ಅಂಚ ಆರ್ ಕೊಚ್ಚಿದೀವಿ ಒಂದುಲ್ಲೆ ನಾನು ಸಾಮಾನು ಪೂರ ಪೊತ್ತೊಂದುಲ್ಲೆ ಇತ್ತಂದು ಅಪಗಪ್ಪಗ ಗಾಯನೆಟ್ ಈ ಮಸಾಲೆ ಬಾಕಿದುಂಡತ್ತ ಸಾಂಬಾರ ಕೊತ್ತಂಬರಿ ಜೀರಿಗೆ ಪೂರ ಅವೇನು ಪೂರ ಒಂಚೂರು ಎಣ್ಣೆ ಪಾರ್ದು ಪೊದುಪ್ಪೆ ಅಂದುಲ ಅಂಚೆನೆ ಕೊತ್ತಂಬರಿ ದಾಸೆಮಿ ಪೂರ ಜಾಸ್ತಿ ಪೊದುಪುಜಿ ಇತ್ತೆ ಎಂಕೆ ಒಂಜಿ ಅಂದಾಜಿ ಉಪ್ಪುಂಡು ಅದೊಂಜಿ ಮೂಜಿ ಬಗೆ ಕಜಿಪು ಕಾಣಂಜಿ ನಾಲ್ ಚಂದ ತರಕಾರಿಗೆ ಬೊಕ ಪೂರ ಸಾಮಾನು ಒಂತೆ ಅದು ಐಕ್ ಒಂತೆ ನನ್ನ ಅಂದಾಜಿಗೆ ಪೊದುಪು ಜಾಸ್ತಿ ಆಪುನದ್ದಾಲ ಪೊದುಪುಜಿ ಬೊಕ್ಕಲ ಒಂಜಿ ತೂಲೆ ನೆಟ್ ದಾದ ಮಲ್ತೊಂದುಲ್ಲೆ ಪಂಡ ಇತ್ತೆ ಕೊತ್ತಂಬರಿ ಪೊತ್ತುದೊಂಜಿ ಸೈಡಿಗೆ ಪಾಡಿ ಆತು ಇತ್ತೆ ಒಂಜಿ ಕೊತ್ತಂಬರಿಗೆ ಒಂಜಿ ಪ್ಲೇಟ್ ಜೀರಿಗೆ ಒಂಜಿ ಪ್ಲೇಟ್ ಸಾಸಿವೆಗೆ ಒಂಜಿ ಪ್ಲೇಟ್ ಪಂದಾನಗ ಅಡೆ ಮೂಜಿ ನಾಲ್ ಪ್ಲೇಟ್ ಅವೇನು ಕೂಡ ದೆಕ್ಕುನ ಬಂಗ ಐಕೆ ದಾದ ಮಲ್ತೊಂದುಲ್ಲೆ ಪಂಡ ಒಂಜೇ ಪ್ಲೇಟ್ ಮುಲು ಒಂಜೊಂಜೆ ಸೈಡ್ಗೆ ಪೊತ್ತುದು ದೀವೊಂದುಲ್ಲ ದಾಯೆ ಪಂಡ ಆ ಒಂಜಿ ಬೈ ಚಾನ್ಸ್ ಮಿಕ್ಸ್ ಆಂಡಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ದಾಯೆ ಪಂಡ ಅವು ಪಾಡು ನನೆ ಜಾಸ್ತಿ ದಾಲ ಇಜ್ಜಿತೆ ಜಾಸ್ತಿ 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 ಪೊತ್ತು ದೀಪುನಾಂಡ ನಮ್ಮ ಮಿಕ್ಸ್ ಆಂಡ ದಾದ ಮಲ್ಪುನ ಒಂಜಿ ಟೆನ್ಷನ್ ಐಕೆ ಮೂಲ ಒಂತಂತೆನೆ ಪೊತ್ತೊಂದು ಲೈಕ್ ಒಂಜೇ ಪ್ಲೇಟ್ ಪಾಡೊಂದು ಐಟ್ಲ ಒಂಜಿ ಸೇವಿಂಗ್ ದಾದ ಸೇವ್ ಬಾಜನೆಕ್ಕುನ ಟೈಮ್ ಸೇವ್ ಆಪುಂಡು ಬೊಕ್ಕ ಸಾಬೂನ್ಲ ಸೇವ್ ಆಪುಂಡು ನೀರ್ಲ ಸೇವ್ ಆಪುಂಡು ಪೂರ ಟೋಟಲಿ ಸೇವಿಂಗೆ ಪೂರಲ ಅಂಚ ಇತ್ತೆ ಜೀರಿಗೆ ಪೂರ ಪೊತ್ತುದು ಆ ಪ್ಲೇಟ್ ಜಾಗುಂಡತ ಐಟೆ ಪೂರ ಬರಿ ಬರಿಕ್ ಪಾರ್ದು ದೀಪ ಬೊಕ್ಕ ಸುರುತೊಂಜಿ ದೆತ್ತುಂಡ ಬೊಕ್ಕ ಬೊಕ್ಕ ದಾದ ಪಂಡ ಈ ಕೆಲವು ಕಜಿಪುಗು ನಮ್ಮ ಒಂಜೇ ಮಸಾಲ ರಡ್ಡ್ ಕಜಿಪುಗು ಪಾಡು ಈ ನಾರ್ಮಲಿ ಏಪಲ ತರಕಾರಿ ಕಜಿಪ್ ಮಲ್ಪುನಾಂಡ ಯಾನು ಪೊದುಪುಜಿ ಸ್ಪೆಷಲ್ ಆದ ದಾಲ ಕಜಿಪ್ ಮಲ್ಪುನಾಂಡ ಈ ಸುಕ್ಕ ಅತ್ತನ ಗಸಿ ಬಟಣಿ ಬಟಾಟೆ ಗಸಿ ಅಂಚಿನ ಪೂರ ಇತ್ತನಾಂಡ ಪೊದುಪುವೆ ಆ ಮಸಾರಡು ಮಲ್ಪುನ ನಾರ್ಮಲಿ ಮಲ್ಪುನ ಪುರಾಂಡ ಯಾನು ಸಾಮಾನನ್ನು ಪೊದುಪುನೆ ಇಜ್ಜಿ ಇನಿತೆ ಒಂಜಿ ಪರ್ಬ ದಾಟಿಲ್ಲ ಆತ ಐಕ್ ಒಂಜಿ ಎಡ್ಡೆ ಘಮ ಘಮ ಬರೋಡ ಐಕ್ ಪೊತ್ತೊಂದುಲ್ಲೆ ಆತೆ. ಇತ್ತೆ ಯಾನ್ ಮೂಲು ಇತ್ತೆ ಕಡಲೆ ಪದಿಂಗಿ ನಮ್ಮ ಸುಕ್ಕ ಮಲ್ಪುನ ಅತ್ತೆ ನಿಕ್ಲೆ ಕಡೆ ತಾರಾಯಿ ತೋಜ್ಪಾಯತ ಅವೇ ಪೆರೆಯರ ಒಂದಿನ ತಾರಾಯಿ ಇತ್ತನ್ನತ ಐಟ್ ಕೆಲವು ಪೂರ ಪೆಜ್ಜಿ ಪೆಜ್ಜಿದು ಮೂರ್ದು ಮೂರ್ದು ಪಾಡ್ಯ ಪಂಡ ಅರ್ಧ ಅರ್ಧ ಪೆರೆದಿನ ಇತ್ತಿ ನಾವೇನು ಮೂರ್ದು ಮೂರ್ದು ಪಾಡ್ಯ ಪಂಡ ಸುಕ್ಕ ಗೇಪಲ ನಮ್ಮ ಕಿಂಚ ಮೂರ್ದು ಪಾಡೋಡು ಅತ್ತುಂಡ ಕೊಪ್ಪರ ತಾರಾಯಿ ಇತ್ತಂಡ ಎಡ್ಡೆ ಅಂಚ ಅವೇನಂತೆ ಫ್ರೈ ಮಲ್ತೆ ಬೊಕ್ಕ ಪದುಪೆಗ್ ಮಾತ್ರ ದರ್ತದು ಪೆರೆಯ ಸುಕ್ಕ ಅಂಚಿನ ತಾರಾಯೇ ಸೋಕಾಪುಂಡು. ಇತ್ತೆ ಕಡಲೆ ಪದಿಂಗಿ ಸುಕ್ಕದ ಐಕ್ ಒಂಜೆ ಅರೆಪ್ ಮಲ್ತೊಂದುಲ್ಲೆ ಮುಂಚಿ ಸಾಮಾನು ಪೂರ ಪಾರ್ದ ಅವುಲ ಮಿಕ್ಸಿಡ್ ಬೊಕ್ಕ ಸಾರುಗ್ ರೆಸ ಮಲ್ಪೊತ ಅವೇನು ಮಾತ್ರ ಗ್ರೈಂಡರ್ಡ್ ಪಾಡ್ವೆ ಬೊಕ್ಕ ರೆಸತ ತಾರಯ್ಯನ ಪೊತ್ತು ದಿನ್ಲೆಜ್ಜಿ ಪೊತ್ತುನ ಸೋಕಾಪುಂಡು ಪದುಪೆದ ಪೊದುಪು ಪೊದುಪುಗನ ಬೊಚ್ಚನ್ ಬೊಕ್ಕ ತೂಕ ಪುರ್ಸೋತಿ ಆಂಡ ಇತ್ತೆ ಮಿಕ್ಸಿಡ್ ಪದಿಂಗಿಗ್ ಲೈಕ್ಲ ಒಂಜೆ ಮಸಾಲಾನ ಮಲ್ಪುವೆ. ಬಾಜನ್ ದೆಕ್ಕುನ ಸೀನ್ ಸಾಲ್ಯ ದಾಯ ಬಣ್ಣ ಮೂಲು ತೆರ್ಚಿ ಕಟ್ಟದೇರು ಪೆಜ್ಜಿಲೆ ಈ ಅವು ಬೂರ್ನ ಬೆಟ್ಟದ ಬೂರ್ನ ಬೆಟ್ಟಿಗೆ ಚಟ್ಟೆ ಬೇಗ ದೆಪ್ಪುಲೆ ಅಕ್ಕುಲ್ಲ ಅಗ್ಗಿನ ಹಿಡ್ದುಂಬು ದೆಪ್ಪುಲೆ ಹೊರ ಮುಕ್ಕುಲು ಇತ್ತುನೆ ನನ್ನ ಬೊಬ್ಬೆನೆ ಪಾಡ್ಪಾವನ ಪೆನ್ನ ಬೇಲೆನೆ ಆ ಪೂಜಿ ಬೊಲ್ಲ ಏರ್ ಮತ್ತಿರ್ತು ಪಾಡ್ನಿ ಏರ್ ಪಾಡ್ನಿ ಅಜ್ಜನ ಅಲ್ಲ ಅಜ್ಜ ರಾಯಿನಿ ಅಲ್ಲ ಬಣ್ಣೆ ವಾ ರಾಪಟೆ ಸರಿ ಸರಿ ದಕ್ಕಲೆ ಸರಿ ವಾ ರಾಪಟೆ ಅಜ್ಜನ ವಾ ರಾಪುನಿ ಯಾರು ಇದೇ ಎಂಚಿನೇ ಅವು ಇದೇ ಸಾರಿ they ನಾನೇ ಪೆಚ್ಚಿಂದ ಇಡಲೆ ಅಂಬಡೆ ಗುದ್ದಲೆ ಅತ್ತకు ದೂರ್ಲಾಗೆ ಪೆಚ್ಚಿ ಆ ತರ್ಪಲ್ ಪಾರಿ ಜೋಕುಲ್ ಚಂಡಿ ಅವ ಎಂಚಿನ ನಿಕ್ಕುಲು ಅದೇ ಬೊರ್ಚಿಯೇ ಪಾರಿ ಅಲ್ಲ ಒಂಜಿ ಸೆವೆನ್ ಅಪ್ ಪರ್ನಿ ರಾಯರ ಶುರು ಮಲ್ತಿನಲ್ಲ ನೀ ಅಂಬಡೆ ಗುದ್ದುಲೆ ಎಂಕ್ ದಾದ ಬೊಲ್ಲದಾಯ ಪನ್ಪು ದಾದನಾ ಪನೊಂದುಲ್ಲೆ ನೆಂಚಿನ ಬ್ಯಾಂಡ್ ಒಟ್ಟು ನೀನಮ್ನೆ ಬೊಲ್ಲ ಈ ಅಂಬಡೆ ಗುದ್ದುಲೆ ದೆಕ್ಕೋ ನೋಡು ಅಲ್ಲ ಇರೆಗೆಡ್ಡೆ ಗೊತ್ತು ನಂಬಡೆ ಗೊತ್ತಿಲ್ಲ ಐಕೆ ಇರೆಲ್ಲ ಎಪ್ಪುನಿ ಎಂಕ ಆಪುಜ ಎಂಕ ಇಟ್ಟು ಬಿರೇಲೆ ಗೊತ್ತದು ಊಪುಂಡು ಕಡೆ ಆಯ್ತು ಅಣ್ಣಿನ ಅಕ್ಕಿ ಆವಡಿ ಆಯ್ತು ಚೋಲಿ ಪುಡ ಎಂಚಲ ಅಟಿಲಾಂಡ್ ಅಟಿಲ್ 12 ಗಂಟೆ ಹಿಡ್ದು ದುಂಬೆ ಮೂಲು ಪೂರ ಅಟಿಲ್ ಆತನ ಪೂರ ಬೇಯ್ಪದು ಕೊದಿಪದು ಪೂರ ದೀತೆ ನಾನು ಲಾಸ್ಟ್ ಒಂಜಿ ಒಗ್ಗರಣೆ ಪಾಡ್ರೆ ಉಂಡು ನಮ್ಮ ಉಪ್ಪುದು ಎರಿಜ್ಜಿನಿ ಅಟಿಲ್ ಅಂಚ ಉಪ್ಪು ತೂತುಜಿ ಓಲ ಕೆಲವರು ಪನ್ಪೇರು ಗ್ಯಾಸ್ ಉಪ್ಪುನಾಗ ಉಪ್ಪು ತೂವೊಲಿ ಗ್ಯಾಸ್ ಹಿಡ್ದು ಜಾಯ್ ಉಪ್ಪು ತೂಯರೆ ಬಲ್ಲಿಂದು ನನ್ನ ಒಗ್ಗರಣೆಲ ಅಂಚೆ ನಾನು ಎಕಡೆ ಕಜಿಪ್ಪು ಎಂಚ ಇಜೀಟ್ ಮಂತ ಅಂಚೆನೆ ಒಗ್ಗರಣೆಲ ಒಂಜೇ ಒಗ್ಗರಣೆ ಪೂರ ಬಲಸೊಂದು ಉಪ್ಪುನು ನಮಕ್ ಗಾನಾಡ್ದು ಕಂದಿನ ಎಣ್ಣೆ ಉಂಡು ಗಾನಾಡ್ದು ಬಂಡ ಮಿಲ್ ಇರ್ದು ಪ್ಯೂರ್ ತಾರೆ ಇದನ್ನೇ ಒಂದಿಟ್ಟು ಫುಲ್ ಉಂಡು ಎಂಚಮ್ಮ ಇಪ್ಪುನು ಹಾಂ ಅಟಿಲ್ ಪೂರ ಅದು ಮೀದಾಂಡು ನೆಮ್ಮರಣಿ ಕಂದಿನ ಎಂಕ ಸುರೂಟ್ ಸುರೂಟ್ ಟೀ ಶರ್ಟ್ ಪಾಡೋದು ಬಂದು ಆಯ್ತಲ್ಲ ನೇರಿಲ್ಲ ತೋಜಿ ನಾನು ಪಂಡೆ ಎಡ್ಡೆ ನಿಕ್ಲೆ ಪಾಡ್ ಒಂಜಿ ಸೈಜ್ ತೂಯರ ಆಪ್ಜ ದೊಡ್ಡ ಬಂದಾರ ಸರಿ ಉಂಡು ಯಾವ ಪೋಲೆ ಜೋಗ್ಲೆ ಇರೇ ಕಣಲ್ಲ ಚುನ್ನ ಎಕ್ಕಡ ರಾಶಿತ್ತನು ಕಕ್ಕೆ ಲೈಟ್ ಕಂಪಡ ಎಕ್ಕಡ ಬಂದಿದ್ದೆ ಮಧ್ಯಾಹ್ನ ನಾ ಪೂರ ಮಾಯ ಆಪುಣ ನಂಚಿನ ಒಂಜಿಲು ಇಚ್ಚಿತ್ತೆ ಕಕ್ಕೆ ಏ ಕರಿಯ ಸೆವೆನ್ ಅಪ್ ಪರಿಯೇ ಚುನ್ನನ ಚುನ್ನನ ಔಟ್ಫಿಟ್ ಕಕ್ಕೆ ಗುಂಜಿ ಕೊಡಿಯರೆ ಕಂಜೇರು ಪರಿದಿನ ಹೆಂಚಿನ ತಾತ ಒದ್ಲೆ ತಾತ ತಾತ ಲೇ ಏಯ್ ಕಕ್ಕೆ ಗುಂಜಿ ಎಲ್ಲೆಲ್ಲ ಕೊಡಿಯರೆ ಸಮಾತ ಇಜ್ಜ ಪರಿದುಂಡವು ಸಮಾತ ಒಂಜಿ ಕೂಡ ಒಂಜಿ ಆತಿಯರೆಗೆ ಎಲ್ಲಿ ಒಂಜಿ ಸಮಾತ ಕೊಡಿಯರೆ ಕಕ್ಕೆಗ್ ಬೊಲ್ಲೋ ಇನ್ನು ಅತ್ತೇಮಿ ಇನ್ನು ಅತ್ತೇಮಿ ನಿಕ್ಲಾಗ ಇರೆಟ್ ಆ 10 ಗಂಟೆ ಕಲಿ ಇನಿ ಕೊಕ್ಕಡಾಮು ಇನಿ ಕೊಕ್ಕ ಸಾರಿ ಕೊಕ್ಕಡ ಎಂಕದಾನ ಇನಿ ಇಲ್ಲೆಟನಶ್ ಇನಿ ಇಲ್ಲೆಟನಶ್ ಅತ್ತೇಮಿ ಇನಿ ನಿಕಲ ಶುರೂತ ಅಷ್ಟೇಮಿ ಗೊತ್ತನೆ ನಿಕಲ ಶುರೂತ ಅಷ್ಟೇಮಿ ಅಲ್ಲ ಬೊಗ್ಗಿನ ರಡ್ ಅಲ್ಲ ಅಲ್ಲ ಬೊಗ್ಗಿನ ರಡ್ನೆ ಅಷ್ಟೇಮಿ ಮೊಲ್ನ ಪರಬುನ ಆಂಟಿನ ರಡ್ನೆ ಅಷ್ಟೇಮಿ ಇದನ್ನ ಫಸ್ಟ್ ಅಷ್ಟೇನಿ ಫಸ್ಟ್ ಅಷ್ಟೇನಿ ಇದನ್ನ ತಾರೈ ಕಕ್ಕೆ ಕೊನ ಒಂದತ್ತ ಓ ಕನಪೆ ಕಾಂಪೆ ಕಾಂಪೆ ಸುರುಟು ಕಕ್ಕಗೆ ದೀಕ ಬಕ್ಕ ನಿಕ್ಲೆಗ್ ಕೊಡಿ ಇತ್ತ ಸರಿತ ಸರಿತ ಕೊಡಿ ಇರೆ ಕಾಣಲೆ ಬಣ್ಣಿ ಇಲ್ಲಿ ಅಣ್ಣ ಮೇಲೆ ಕನೆ ತೆಂದಿಡೀ ಕಕ್ಕೆದ ಕುಟುಂಬ ಕಾಂದು ಕಕ್ಕೆ ಗೊರೋರನೆ ಬಾಡ್ರೆ ಎರಡು ಸಲ ಬಾಡ್ರೆ Muji. I know again. ಇನ್ನು ಒಂಜಿ ಒಂಜಿ ಕಕ್ಕೆ ಇಜ್ಜಿ ಇಜ್ಜಿ ಏತ್ ಕಕ್ಕೆ ಉಪ್ಪುಂಡು ಅಕ್ಲೆ ನಡಪುಂಡು ಅಯ್ಯೋ ದೇವಾ ಪೋಯ್ಸಲ ಸಿಂಪೆಲ್ ಆಗಿದ್ದೀನಿ ಪೋಯ್ಸಲ ಸಿಂಪೆಲ್ ಆಗಿದ್ದೀನಿ ಕೂಡ ನಾನು ಸಿಂಬೆ ಇರ್ತದೆ ಎಲ್ಲ ಮಿಕ್ಸ್ ಮುಳ್ಳಿದಿಲ್ಲ ಏನೇ ಬರಿಟ್ಟು ಕಾ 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 ಅಕ್ಲೆ ಪರಿಮಳ ಎಂಕ್ಲೆಗ್ ಕಕ್ಕೆ ತಿಂದಿನೇಟ ಕಾಪೆರ ಎಂಕ್ಲೆ ಕಕ್ಕೆ ಪೆತ್ತ ಅಂಬ ಪೂರ ಮೊಗ್ಗುಲೆ ಮೊಗ್ಲೇದಿಕ ಮೊಗ್ಗುಲುಂಡೆರಡ ಯಾವ ಅಕ್ಲುಂಡೆರಡ ಎಂಕುಲುಂಡಿಲಕನೆ ಆಂಟಿ ಉಂಟು ಆಂಟಿ ಆಂಟಿ ಹಾ ಇದಾದ ಪರ್ಯಾಯ ಆಡ್ತದೆ ಅಷ್ಟೇಮಿ ಎಂಕ್ಲೆಗೆ ಇಂದು 30-41 ವರ್ಷದ ಅಷ್ಟಮಿ ಆಚರಣೆ ಎಂಕುಲು ಅಂಚದ ಬಾರಿ ಗೌಜಿ ಉಂಡು ಎಂಕುಲು ಅಷ್ಟಮಿ ಅಂಚನೆ ಎಂಕುಲು 41 ವರ್ಷದಲ್ಲ ಬಾರಿ ಗೌಜಿ ಮಲ್ತದ ಬಾರಿ ಈ ಸರಿ ಕರ ಕಟ್ಟುತ್ತಾರೆ ಈ ಸರ್ತಿ ಕರ ಕರ ಒಂಜಿಲ ಕಟ್ಟದ ಎಂಕುಲು ಕುಜಿಲು ಮಾತ್ರ ಕಟ್ಟದನ ಅಂಚೈತೆ ಕರ ಕಟ್ಟೋ ಕ್ರಮದಲ್ಲ ಪೂರ ಇಜ್ಜಿ ಎಂಕುಲು ಇತ್ತೆ ಎಂಕುಲು ಒಂಜಿ ಸಾಧಾರಣ ಒಂಜಿ 14 13 ವರ್ಷದಿಂಚಿ ಗ್ರ್ಯಾಂಡ್ ಮಲ್ತೊಂದುಲ್ಲ ದುಂಬು ಇತ್ತು ಗ್ರ್ಯಾಂಡ್ ಪೂರ ಇಜ್ಜಾನ ಬುಲ್ಲಾಗ ಮಸ್ತ್ ಪಾಯಸ ಪಾಡ್ಲೆ ಅಮ್ಮ ಅತ್ತಿ ಅಜ್ಜೇರತ ಅಜ್ಜೇರಮ್ಮ ಒಂದು ಆತ ಅಕಲ ಹೊರದವನ ಪಾಯಸ ಶುರು ತಿಂದಿನಿ ಮೇ ಗಟ್ಟದಕಲ್ಲ ದಾಲ ಪಂಡೋನೆರುಂಡ ಮೂಲ ಎನ್ನ ಇರೇನೆ ಖಾಲಿ ಯಾನ್ ನನ ಪಾಡೋ ನೋಡು ಬುಡ್ಚಿ ಪಾಡೋನುವೆ ಅಲ್ಲ ದಾದೆಯವು ಹೋಳಿಗೆ ಒಂಜಿ ಹೋಳಿಗೆ ಗುಂದುದ ಮದ್ಮೆದೊನ ಸಭೆ ಇದ್ದೀನಿ ಘಟನೆ ಸಣ್ಣ ಅಪ್ಪಳ ನೈಂಕುದು ನೈಕ ಅಪ್ಲ ಮುಕ್ಕಾಲ ಹೋಳಿಗೆ ಪಾಯಸ ಮುದ್ದೆ ಆಗ್ತದೆ ಬಜಿ ನರತ್ತೆ. ಮೆಲ್ಲ ಯಾವ್ಯಾವು they ಅವ ತಿನ್ನುವ ಹಕ್ಕಿದೆ, ಬಿಸಾಡುವ ಹಕ್ಕಿಲ್ಲ. ಆಯ್ತು, ಈ ನಮ್ನೆಲ್ಲ ತಿನ್ನೋಡ. ದಿಡಿಕ್ಕ ದಿಡಿಕ್ಕ ದಿಡಿಕ್. ಸೋನು ಮಾತ್ರ ಗುಡ್ಡು ಪೂರ ಉಂತಲ್ದ ಮುಕುಲ್ ರಡ್ಡು ಜನ ಬೂಸಿ ಅಂದ ಬೇರೆ ಕಂಕನೆ ಪಾರ್ದು ತಗದೆಪ್ಪಗ ಇರಲ್ಲ ತಗದ ಜೋಕಲ್ನ ಅಪ್ಪೆ ತಿನ್ನೋಡು. ಮಾತೆರ್ನಲ ಒನಸಾಂಡ್ ಒನಸಾದನಗ ವ್ಲಾಗ್ ಲೈತ್ ಮಲ್ಲಾಂಡ್ ಮಧ್ಯಾಹ್ನಗೆ ಈ ವ್ಲಾಗ್ ನುಂತಾಗ ಅಂದ ಆಪುಂಡು. ನನ್ನ ಬಾಕಿದೇನು ಕಂಟಿನ್ಯೂ ಆಯ್ನ ವ್ಲಾಗ್ನು ಎಲ್ಲೆದೆಟ್ಟು ತೂಕ ದಾದ ಬಾರಿ.